ಆಫ್ಟರ್ ವಂಡರ್ ವ್ಯಾಲಿ ಹಿಡಿದ್ಬೇಕು ನಮ್ಮ ಬತ್ತೀನಿ ವಂಡರ್ ವ್ಯಾಲಿ ಇದು ಅಡ್ವೆಂಚರ್ ಪಾರ್ಕ್ಗೆ ಮುಲ್ಪ 3 hours ಟೈಮ್ ಉಂಟು ಟಿಕೆಟ್ ಮಲ್ಕೊಡು ಎಡ್ದಕ್ಕ 3 hours 3 ಗಂಟೆ ದಾಲ ತಿರ್ಗೋಲಿ ಒಲ್ಪಲ ತಿರ್ಗೋಲಿ ಅವಳ ಆ್ಯಕ್ಟಿವಿಟೀಸ್ ಮನ್ಪೊಲಿ ಪೂರ ಮನ್ಪೊಲಿ ಒಂದು ಟಿಕೆಟ್ ಕೌಂಟರ್ ನೆತ್ತೊಲೈ ಪೋಯಾ ಮುಪ್ಪ ಆ್ಯಕ್ಟಿವಿಟೀಸ್ ಉಪ್ಪುಂಡು 3 hours ಇಟ್ಲಾಗ ಮುಪ್ಪ ಆ್ಯಕ್ಟಿವಿಟೀಸ್ ಒಂಜಿ ಪರ್ಸನ್ಗೂ ಬ್ಲ್ಯಾಕ್ ಬರೋದಿಲ್ಲ ಒಂಜಿ ಪರ್ಸನ್ಗೆ 1000 rupees 30 ಆ್ಯಕ್ಟಿವಿಟೀಸ್ ಐಟ್ ರಡ್ಡ್ ಆ್ಯಕ್ಟಿವಿಟಿಗೆ ರಿಸ್ಟ್ರಿಕ್ಷನ್ ಉಂಡು ಅದನ್ನು ಕಂಡರೆ 85 kg ಉಪ್ಪೋಡು ಸಮಥಿಂಗ್ ಅದನ್ನು ಉಂಡಿರು ಮ್ಯಾಕ್ಸಿಮಮ್ 120 kg ಅಂತೂ ಉಪ್ಪೊಡಿಗೆ ಅದನ್ನು ಗೊತ್ತು ಜಲ್ಪ ಗೊತ್ತು ಏನು ಗೇಮ್ಗಳು ಎಕ್ಸ್ಪ್ಲೇನ್ ಮಂತೇರು ಯಾರೊಂಚೂರು ಸ್ಪೀಡ್ ಬಂದಿದೆ ಕಂಚಾಲಿ ಏನೇನು ಟ್ಯಾಗ್ ಮಲ್ಪೋಡು ಹ್ಯಾಂಡಿಗೆ ಸೊ ಟ್ಯಾಗ್ ಮಲ್ಪುಗ ನೆಕ್ಸ್ಟ್ ದಾದಾಪುರ ಆ್ಯಕ್ಟಿವಿಟೀಸ್ ಉಂಡು ತೂಕ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಅಲ್ಪ ಜಿಪ್ ಲೈನ್ ಉಂಟು ಬೆಲ್ಟ್ ಪೂರ ಬರ್ದು ರೆಡಿ ಆತ ನನ್ನ ಕೋಪಿ ಜಿಪ್ ಲೈನ್ ಉಡತ್ತೆ ಸುಪ್ಪೋಬಾವೆ ಅಬ್ಬಾ ಜೀವರ ಬಾಯಿಗೆ ಗೊತ್ತಂದೆ ಪಂಡ ತಿರ್ತು ಗುಂಡಿ ಯಾರು ಪುಸ್ತಕ ನೂಕ್ನ ಗುಂಡತೆ ಹೊರನೆ ಅಮ್ಮೋ ಏನು ಚಂಡಿ ಸರ್ ಜೋರಲ್ಲಿ ಎಡತ್ತಲ್ಲ ಬಟ್ ಏನು ಅಲ್ಪ ರಿವರ್ ಸ್ಟೂಡೋರ ಹೋದಿತ್ತೆ ಅಲ್ಪ ಆತಿ ಜನಪಂಡವು ನಮ್ಮ ಇಂಚನೆ ಜಸ್ಟ್ ಇಂಚ ಪೋಯ್ಲಕ್ಕ ಆದಿತ್ತಲ್ಲ ಒಂದು ಮಾತ್ರ ಸುಪ್ಪೋಗಿದ್ರು ಎಂಕ್ಲ ಪೊಡಿಗೆ ಆಣಂದು ಆಮೇಲೆ ಮಲ್ಲ ಸ್ಟೈಲ್ ಬಂದಿತ್ತೆ ಆ್ಯಂಡ್ ವೀಡಿಯೋ ಮಲ್ಪ 5 ಗಂಟೆ ಮಾತ್ರ ಟೈಮ್ ಉಪ್ಪನು ನೆಕ್ಸ್ಟ್ ಪೋಯ್ ದೆನ್ ಮುಲ್ಪೊಂಜಿ ನೆಕ್ಸ್ಟ್ ಆ್ಯಕ್ಟಿವಿಟೀಸ್ ಉಂಡು ಅಡೆ ಪೋಯ್ അടാ എനിക്ക് അടിച്ചിടുന്നുണ്ടെന്ന് അതെ ವಂಡರ್ ವ್ಯಾಲಿ ಮಾತ್ರ ನಮಗೆ ವರ್ತವೆ 1000 ಕೊಡಲ್ಲ 30 ಆ್ಯಕ್ಟಿವಿಟೀಸ್ ಉಂಡು ಆ್ಯಕ್ಟಿವಿಟೀಸ್ ಪೂರ ಶೋಕ್ ಉಂಡು ದುವಾಂಡ ವರ್ತ್ ಬಟ್ ಅವು ಪ್ಯಾರಾಶೂಟ್ ಉಂಡತೆ ಅವು ವೇಸ್ಟ್ ಖಾಲಿ ಚೂರು ಮಿತ್ತು ಹೋಗಿ ಮಾತ್ರ ಎಕ್ಸ್ಪೀರಿಯನ್ಸ್ ಆಂಡದು ಮಾತ್ರ ಮುಲ್ಪ ಅಂದೆ ಗೇಮ್ಸ್ ಪಾಡ್ದೆ ಆರ್ಕಿಡ್ ಗೇಮ್ಸ್ ಅಂದೆಪ್ಪ ಮೂಲು ಮುಲ್ಕೊಂಡು ಕೆಲವು ಮುಲ್ಪ 9 ಮುಟ್ಟ ಅಂಡ್ ಆಜಿನೆತ ಪತ್ನೆತ ಇನ್ನೆತ ಪೂರ ಮುಲ್ಕೊಂಡೆ ചെയ്യണം.
ಎಂದಿ ಅಲ್ಲಿ ಉಂತೊಡತೆ ಬಾಲ್ ಪುಷ್ ಮಂತುಂಡ ಅವಳು ಉಂತೊಡು ಇರ ಬರ್ರೆ ಬರ್ರೆ ಇದು ಗಾಲಿ ಒಂಜಿ ಪಂಚ್ ಕೊರ್ರೆ ಮೆಲ್ಲಾಗ್ಲಾ ಒಂದುಲ ನೂತ ಬತ್ತೇನ ಹಾಗೆ ನೆಲ್ಪ ಹಾಂ ಮ್ಯೂಟ್ ಮಾಡ್ಕೊಚ್ಚಿ ಮಿಂಡುತ್ತ 24 ಇದೇ 32 ಶಾರುಖ್ ಬುಲ್ ರೈಡ್ ಮಾಡ್ಕೊಂಡಿಲ್ಲೇರು ನಮ್ಮ ಫಸ್ಟ್ ಡೇ ಔಟ್ ಬುಲ್ ರೈಡ್ ತೂಕ ಐದು ಕೊಟ್ಟು ಪೇರು ಆ ಪೂಜವು ಅದು ನೆಕ್ಸ್ಟ್ ಇಂಚಿ ಬತ್ತಣ್ಣಂದೆ ಫಾಲ್ಸ್ ಬೊಕ್ಕ ಓವರ್ಟೇಕ್ಸ್ ಟ್ಯೂನಲ್ ಅವುಂಡು ಪೋಯ್ ಮುಲ್ಪ ಫಸ್ಟ್ ಓವರ್ಟೇಕ್ಸ್ ಟ್ಯೂನಲ್ ವಾವ್ ಇತುಲೆ ಇತುಲೆ ಸೂಪರ್ ಉಂಡುಂದು ಯಬ್ಬಾ ಬೆಂಡ್ ಬೆಂಡ ಒಂದುಂಡು ನಾನು ಫೋಟೋ ನಿಜ ಗೊತ್ತಿದ್ದಿ ಬಟ್ ಒಂದು ಬೆಂಡ್ ಬೆಂಡ ಒಂದುಂಡು ಸೂಪರ್ ಉಂಡು ಮೊಬೈಲ್ ಬರೋಣ ವಾಟರ್ ಫಾಲ್ಸ್ ಎಲ್ಲ ಅಷ್ಟೇ ಮಲ್ಲ ಜಾಗೆಂದು ಜಾಗೆಡ್ ಕೆಲವು ಆ್ಯಕ್ಟಿವಿಟೀಸ್ ಪೂರ ಪಾಡ್ದೇರು ನಾನು ನೆಕ್ಸ್ಟ್ ಮುಲ್ಪ ಬತ್ತಂಡ ಟೈರ್ ವಾಕ್ ಬೊಕ್ಕ ಕಮಂಡು ನೆಟ್ ಒಂದುಂಡು ಅವು ನೆಕ್ಸ್ಟ್ ಅದು ಪೋಡ ಐದು ಮುಲ್ಪ ಒಂಜುಂಡು ಮುಲ್ಪ ಒಂಜುಂಡು ಐಕ್ ಪೋಡು ಇಂದೆ ಮುಲ್ಪ ಎಂಜೆಂದು ಕಂಬ ಹೊಡೆದು ನೋಡು ಹಾಂ ಹೇಗೆ ಸೂಪರ್ಗೆ ಬಲ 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 ಜಾರ್ಮಂಡಿದ್ದಾರೆ ಲಖನ್ ನೀರು ಬಿಡ್ತೋಡತ್ತೆ ನೆಕ್ಸ್ಟ್ ಹೈಕೋಣ ಹೈಕೋಣ ಈತೆ ಬರ್ಕೊನು
ನೆಕ್ಸ್ಟ್ ನೈಕಿ ಪ್ಯಾಂಟ್ ಐದೊಂದು ಹೋಗ್ತಂತ ಹಾಂ ಯಾರ ಇಂದು ಒಂಚೂರು ಜರ್ಮಂಡಿಲ್ಲ ಹಾಕೊಂಡು ನೆಕ್ ಹೋಗ್ಬಿಟ್ಟು ಸೇಮ್ ಮಚ್ಚು ಯಾವ ನೆಕ್ಸ್ಟ್ ಅದೇ ಟೈರ್ ವಾಕ್ ಬರುತ್ತೆ ನಮ್ಮ ನೆಕ್ಸ್ಟ್ ಮುಲ್ಪ ಟೈರ್ ವಾಕ್ ಉಂಡು ಅಡ್ವೆಂಚರ್ ವಾಕ್ ಉಂಡು ಆಚಿ ಟಾಸ್ಕ್ ಉಂಡು ನಟೆ ಆಚಿ ಟಾಸ್ಕ್ ಒಟ್ಟಿಗೆ ಮಲ್ಪಾರ ಫಸ್ಟ್ ಟೈರ್ ವಾಕ್ ಆಯ್ತು ಬೊಕ್ಕ ಲೈನ್ ಡೌ ಫಸ್ಟ್ ಯಾವ ಮಲ್ಪ ನೆಕ್ಸ್ಟ್ ಇಯರ್ ಮಲ್ಪಲಾವೆ ಎಸ್ ಬೆಲ್ಟ್ ಉಲ್ಟಾ ಇಲ್ಲ ಈಗ ಬೋರ್ನ ಕಣ సరు ఎంచండి జియో పోయిన జోర్ వల్ల జియో పోయిన ಜಿಯೋ ಪೋಯ್ಲಕ್ಕನ ಪೋಯ್ನಕ್ಲ ಪೂರ ಅವಸ್ಥೆ ತುಂಡು ಹೆಂಗೆ ತೆಲ್ಕೆರ್ಲಿತ್ಲೆ ಇತ್ತೆ ಪುಷ್ಪವಿತ್ತೆ ನೇರ್ಲ ನೀನು ಒಂದು ಲೇರು ಈ ಗೇಮ್ ಇಂಚ ಪಂಡ ನಿಕ್ ಕಾರ್ದಿ ಒಂದು ಮಿತ್ ಮಿತ್ ಪೋಯಾರೆ ಯಾನೊಂದು ಗೇಮ್ ಗೊಬ್ಬುಂದಿಜ್ಜಿ ಇಂಕ ತಾಕತ್ಲಿಜ್ಜವು ಗೊಬ್ಬುನತ್ ಸೊ ನೆಕ್ಸ್ಟ್ ಗೇಮ್ ದಾದೊಂಡು ಬರ್ತದಂದು ಎಂದು ನಾನು ಜಸ್ಟ್ ಒಂದು ಟ್ರೈ ಮಲ್ಪೆ ಹೆಂಗೆ ಗೊತ್ತು ಜಿಂಕ್ ಪಾರ್ ಹಾಕೊಂಡು ಹೆಜ್ಜ ಅಂದು ಬಟ್ ನಾನು ಜಸ್ಟ್ ಒಂದು ಟ್ರೈ ಮಲ್ಪೆವು 6th ಒನ್ ನೆಟ್ಟು ಮಿತ್ತದ ಮಂತದ ನೆಟ್ಟು ಜಸ್ಟ್ ನಡಪೋಡು ಇದು ಏನಾರ್ದಂತ ಒಂದು ನಾನು ಪೋಪುಚ್ಚಿ ಮುನ್ಪರ ಡ್ರೋಪು ಸ್ವಲ್ಪ ನೆಟ್ಟಿಂಚ ನಡ್ತು ಒಂದು ಪೋಡು ಸ್ವಲ್ಪ ಪಾದೆ ಪೊರೊಂಟು ಮೂರನ ತಿರ್ತು ಪೊಯ್ ಆಯ್ತಾ ಏರಣ್ಣ ಪೋಯಿನ ತೋಷ್ಪಾಗ ಬಂಡ ಆಪುಜಿ ಮುಲ್ಪಂದು ನಮ್ಮ ಊರು ಹತ್ತತಿ ಸೊ ಏರನೆಲ್ಲ ವೀಡಿಯೋ ತೋಷ್ಪೋಲಕ್ಕೆ ಹೆಜ್ಜಿ ಇಂಚಾದ ಓಕೆ 5th ಒನ್ ಇಂಕ್ ಇಸ್ತಾಂಡು 4th 3rd ಒನ್ ಈಸಿ ಉಂಡು ಬಟ್ ನಾವು ಟ್ರೈ ಮಲ್ಪರ ಪೋಯ್ಜಿ 3rd ಒನ್ 4th ಒನ್ ಎಂಕ್ ಸೀರಿಯಸ್ಲಿ ವಾತಂದು ಶಾರುಖ್ ಬಚ್ಚುಡಿಗೆ ಅಂಚಾರು ಟ್ರೈ ಮಲ್ಪರ ಪೋಯ್ಜಿ ರೋಲ ಟಯರ್ಡ್ ಆತದ ಮಸ್ತಾರಿಗೆ ಅಂಚ ನೆಕ್ಸ್ಟ್ ಓ ಗೇಮ್ ಉಂಟು ಇಡೆಗಾಂಡ್ ಅಡ್ವೆಂಚರ್ ಗೇಮ್ ಇಡೆಗಾಂಡ್ 6 ಗೇಮ್ ಮುಗಿಂಡು ಜೋಕ್ಲೆ ಕುಲ್ಲರಲ್ಲಿ ಎಲ್ಲ ಉಂಡು ಆ್ಯಕ್ಟಿವಿಟೀಸ್ ಉಯ್ಯಾಲೆ ಒಂದು ಪೂರ ಜೋಕ್ಲೆಗೂ ಕುಲ್ಲರ ಇಂದು ನೆಕ್ಸ್ಟ್ ಆ್ಯಕ್ಟಿವಿಟಿ ಉಂಡತೆ ಅವು ಮಸ್ತ್ ಇಂಕ್ ಇಷ್ಟ ಏನು ಆ್ಯಕ್ಟಿವಿಟಿ ದಯಪಣ್ಣ ಮುರಣೆ ನಾನು ಅಕ್ಕನ ಒಂದು ಪ್ಲ್ಯಾನಿಂಗ್ ಪಂದಿತ್ತಾರೆ ದಯಪನು ಊಡೆ ಪೂರ ಉಂಡೊಂದು ಅಪ್ಪಗಾಕ್ಲು ಒಂಜಿತ್ತು ಪಂದಿತ್ತಾರೆ ಅಪ್ಪಗೆ ಅನ್ನ ತೂದಿತ್ತೆ ಫೋಟೋಟು ಇಂಕೊಂದು ಮಸ್ತ್ ಇಷ್ಟ ಆದಿತ್ತಂಡು ಪುಷ್ಪ ಈ ಆ್ಯಕ್ಟಿವಿಟಿ ಹಾಂ
ಚೂರು ಡೌನ್ ಬರ್ತಂಡ ಮುಲ್ಪ 3 ಆ್ಯಕ್ಟಿವಿಟೀಸ್ ಉಂಡು. ರೋಪ್ ಸೈಕ್ಲಿಂಗ್ ಬೊಕ್ಕ 2 ಆ್ಯಕ್ಟಿವಿಟೀಸ್ ಉಂಡು. ಇರ್ತು ಪೂರ ಕೆಲವು ಆ್ಯಕ್ಟಿವಿಟೀಸ್ ಉಂಡು. 30 ಪಂಡ ಕಮ್ಮಿ ಇಂಕ್ಲೆ ಬಚ್ಚಿನ ಮಾತ್ರ ಮುಲ್ಪ ಒಂಜಿ 4 ಆ್ಯಕ್ಟಿವಿಟೀಸ್ ಅವು. ಆಜ್ ಆ್ಯಕ್ಟಿವಿಟೀಸ್ ತೂದೇ ಬಚ್ಚಿನ ಒಬ್ಬುದತ್ತು. ರೋಪ್ ಸೈಕ್ಲಿಂಗ್ ಪೂರ ಅದು ಡೌನ್ ಬತ್ತನ ಮುಲ್ಪ ಫ್ರೀ ವಾಕ್ ಉಂಡು. ಅಲ್ಪ ಒಂಜಿ ನಡಪೆರ ಅವು ಒಂದು ತಕ್ಕ ಮುಲ್ಪ ಜೋಕ್ಲೆ ಬೋಡ ಏನ ಕೆಲವು ಆ್ಯಕ್ಟಿವಿಟೀಸ್ ಆಯ್ದಕ್ಕಂದೆ ಎಲೆಕ್ಟ್ರಿಕ್ ಬಂಪರ್ ಕಾರ್ ನಮ್ಮೊಂಚೂರು ಡ್ಯಾಶಿಂಗ್ ಕಾರ್ ಲಕ್ಕೊಂದು ಜಸ್ಟ್ ಪೋಯ್ ಡ್ಯಾಶಿಂಗ್ ಕಾರ್ ಅಂಡು ನೆಕ್ಸ್ಟ್ ಆ್ಯಕ್ಟಿವಿಟಿ इंदु ब्रिज पोयर साइड सपोर्ट नहीं है सेफ्टी को पकड़ोंगी बात कर रहे हैं बहुत साइड वॉकिंग 2 and 10 रुपए सपोर्ट बहुत चांदू नहीं सपोर्ट दालेजिगे साइड सपोर्ट चाहिए ನೆಟ್ಟಾಂಡ ಸೈಡ್ ಸಪೋರ್ಟ್ ಉಂಡು ನೆಟ್ಟಾಂಡ ಸೈಡ್ ಸಪೋರ್ಟ್ ಇಜ್ಜಿ ಓದು ಬರೋಡು ಸೊ ಅಪ್ಪಜಿ ಅಂದು ನೆಟ್ಟು ಪೋಪೆ ಟ್ರೈ ಮಲ್ಪ ಇದು ಪೋಪರ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಬೊಕ್ಕ ರಿವರ್ ಕ್ರಾಸ್ ಉಂಡು ಇತ್ತೇನು ಹ್ಯಾಂಗಿಂಗ್ ಬ್ರಿಡ್ಜ್ ಪೋಪೆ ಸರು ವೀಡಿಯೋ ಮನ್ಪೇರು ನೆಕ್ಸ್ಟ್ ಸರು ಪೋಪೆರಿಗೆ ತೂಕ ಅಲೋ ವೀಡಿಯೋ ಉಂಡು ಓಕೆ ಓಕೆ ಪೋಲ ಯಾಂಬ ಪೂಜಿ ನಾ ಗಂಟು ಮೇನ ಒಂದು ಮುಂಚೆ ಎರಡು ಬೂರ್ ನಲ್ಪ ಎಟಂಡು ಸೈಡ್ ಕಾರ್ದಿನ ಮಾಲುಂಡು ಮಿಡ್ಲ್ ಕಾರ್ದಿಂಡು ದಾಲ ಬರ್ತೀನಿ ಸ್ಕೇರಿ ಹೌಸ್ಗೂ ವಂಡರ್ ವಾಲಿ ಸ್ಕೇರಿ ಹೌಸ್ಗೂ ಎಂಟ್ರೆನ್ಸ್ ಉಂಡತ್ತೆ ಅಲ್ಪನೆಂದು ಉಪ್ಪುನು ವಂಡರ್ ವಾಲಿ ಸ್ಕೇರಿ ಹೌಸ್ ನೆಟ್ ವೀಡಿಯೋ ಮಲ್ಪರ ಅಪ್ಪನೆ ಜಗತ್ತುಜಿ ಏನಂತ ಪುಕ್ಕೆಲ್ದಿ ಮೇರೊಂಜಿ ಪಾಸಾಯರು ಏನಂತ ಪುಕ್ಕೆಲ್ದಿ ಇಂಕ ನೆಟ್ ವೀಡಿಯೋ ಮಲ್ಪರ ಅಪ್ಪನ ಜನ ಗೊತ್ತುಜಿ ಡೌಟ್ ಯಾ ಮನ್ಪುನವೆ ಜಸ್ಟ್ ಲೈಕ್ ಪೋಯ್ ಸ್ಕೇರಿ ಹೌಸ್ ಪೋಪಿ ತುಂಬ 12D ಅಂಡ್ 3D 3D
ಸ್ಕೇರಿ ಹೌಸ್ ಆಂಡಲ್ಲ ಇಂಕ ಆತುಂದು ಐಜ ಆಂಡ ಅವು 3D ಫಿಲ್ಮ್ ಉಂಡತೆ ಅವು ಮಾತ್ರ ಒಂಚೂರು ಬಾ ಒಂಥರ ಇತ್ತು ಮರ ಯಾನು ನಿಕ್ಲೆ ವೀಡಿಯೋ ಮನ್ಪೊಡೋದು ವೀಡಿಯೋ ತೋರ್ಸ್ಪತ್ತು ತೀರ್ತದಿನಾಗ ಕೇರೆ ನಿನ್ನ ಬಾಯ್ದಲ್ಪ ಓತೀವಾ ಇದಕ್ಕೆ ಸ್ಕೇರಿ ಹೌಸ್ಲ ಓಕೆ ಪನ್ಪ್ಲಕ್ಕ ಇಜ್ಜಿ ನಮ್ಮ ಸೀಸಿರ್ ಬರೋಪುನ ಅಂಚನೆ ಉಂಡು ಆಯ್ದಕ್ಕ ಮುಲ್ಪ ಒಂದು ಫಿಶ್ ಸ್ಪಾಕ್ ಬತ್ತ ಲಾಸ್ಟ್ ಒಂದು ಬಾಂಡ್ ಎಂಕಲ್ನ ಸೂಪರ್ ಬಾಂಡ್ ಕಪಲ್ಸ್ಗೆ 400 ರೂಪಾಯಿ 500 ಆಯ್ತು 400 ರೂಪಾಯಿ ನನ್ನ ಮುಲ್ಪಡ್ದು ಎಕ್ಸಿಟ್ ಪೋಯ್ ನಮ್ಮ ಇಂಚಿಡ್ದು ಎಕ್ಸಿಟ್ ನನ್ನ ಪೋಪನ್ ಗಾಡಿ ದಾಡಿ ಆ್ಯಂಡ್ ಗೈಸ್ ಈ ವ್ಲಾಗ್ ನಿಕ್ಲಿಲ್ಲ ಇಷ್ಟ ಆತನಂದೆ ನಿನ್ವೆ ಅಂಚೆನೆ ಎಂಕ್ಲು ವಂಡರ್ ವ್ಯಾಲಿಗೆ ಟಾಟಾ ಬಾಯ್ ಬಾಯ್ ಪನೊಂದು ಪಿದಾಡಿಯ ನನ್ನ ಪೋಪುಂಡ್ರು ಮುಗಿಂಕುಲು ಆ್ಯಂಡ್ ಇನ್ನಿತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಗುತ್ತೆ ನಾವು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನೆಲ್ಗೆ ಆ್ಯಂಡ್ ನೆಕ್ಸ್ಟ್ ವ್ಲಾಗ್ ಟಿಕ್ಗ ಸಿಯಾ ಟೇಕ್ ಕೇರ್